forward. Once again, all I can say is thank you all. Thank you very much. Thank you so much. Thank you. Thudar cinema ensemble. Thank you so much. Thank you so much, Dubai. ಹಿಡಿದು 2.5 ಗಂಟೆ ಯಾನ್ ಲಕ್ಕದಿಚ್ಚಿ ಚೂಲ ಲಕ್ಕದಿಚ್ಚಿ ಬೋರ್ ಆಗ್ತಿಚ್ಚಿ ನಿಜವಾದ್ಲ ನಮ್ಮನ್ನು ಕುಡ್ಲಾಗೊಂಜಿ ಎಡ್ಡೆ ಹೀರೋ ತಿಕ್ಕಂಡು ಎಂತ ಪಂಡ ಫೈನ್ ಫ್ರಮ್ ದ ಬಿಗಿನಿಂಗ್ ಟು ಎಂಕ್ಲೂಟೆ ಪಂಡ ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ ಮಸ್ತ್ ಎಫರ್ಟ್ ಮಾಡಿದ್ರೆ ಸಾಂಗ್ಸ್ ರಿಯಲಿ ಸೂಪರ್ ಸೂಪರ್ ಒಂದು ಪಿಕ್ಚರ್ ನನ್ನೊಲ್ಲ ಥಿಯೇಟರ್ ಅಲ್ಲ ಒಂದು ಅಂಜ ದಿನ ಬಲ್ಪು ದಾಲ ತೊಂದರೆ ಇಜ್ಜಿ ನಮ್ಮನ್ ಪದ ಕಾಸ್ಕೂರ್ ದೋಸಲಿ ಕಾಸ್ಕೂರ್ ಒಪ್ಪನ ಈಗಲ ಮಲ್ಲ ವಿಷಯ ನಮಕ್ ಬತ್ತಿ ಹೋಗ್ಕೊ ಒಂಜಿ ಪಿಕ್ಚರ್ ತೂಯಿನ ಪಿಕ್ಚರ್ ಪೈಸಾ ವಸೂಲ್ ಮನಸ್ಸಿಗೆ ಫೀಲ್ ಆವಡ ಪಿಕ್ಚರ್ ಸೂಪರ್ ಮೂವಿ ಎರೆಗಿಲ್ಲ ತೂಯಿನಾಗ ಬೋರ ಒಂದೊಂದು ಪಿಕ್ಚರ್ ನಿಜವಾದ ಬಂತ ಫ್ರಮ್ ದ ಬಿಗಿನಿಂಗ್ ಟು ಎಂಡ್ ಹೆಂಗ ನಲ್ಲ ಲೆಕ್ಕರ ಮನಸ್ಸಿದ್ದಾడు ಅದು ಎಡ್ಡೆ ಆತಂದ್ರೆ ತುಡಾರ್ ರೈಸ್ ಭಾರಿ ಶೋಕ ಆತಂದು ಫಸ್ಟ್ ಹಾಫ್ ಸೆಕೆಂಡ್ ಹಾಫ್ ಅಂತೂ ಕನ್ನಡ ಒಂಚೂರು ಇಮೋಷನಲ್ ಬರ್ಪುಂಡು ಎಡ್ಡೆ ಒಂಜಿ ಸೆಂಟಿಮೆಂಟಲ್ ಸ್ಟೋರಿ ಫ್ಯಾಮಿಲಿ ಸ್ಟೋರಿನ ಪತ್ತೊಂದು ಈ ಪಿಕ್ಚರ್ ಮಲ್ದಿರು ಒಂದು ತುಳುನಾಡು ನಿಲ್ಕೆ ರೈಸು ಮನ್ಪಿನ ಭರವಸೆ ಮಕ್ಕಳು ತಂಡ ಈ ಫಿಲ್ಮ್ ತಂಡದ ಮಲ್ತು ಕೊಡ್ತೇವೆ. ಮೂವಿ ವಾಸ್ ಅಮೇಜಿಂಗ್. ಎವ್ರಿ ಕ್ಯಾರೆಕ್ಟರ್ ಪಂಡ ಮಸ್ತ್ ಎಡ್ಡೆತ್ತನ ಇಮೋಷನ್ ಡ್ರಾಮಾ ಕಾಮಿಡಿ ಎವ್ರಿಥಿಂಗ್ ಪರ್ಫೆಕ್ಟ್ ಮಸ್ತ್ ಎಡ್ಡೆ ಪನ್ಪುನ ಅಂಡರ್ ರೈಟಿಂಗ್ ದ ಡೈಲಾಗ್ಸ್ ಅಂಡ್ ದ ಸಾಂಗ್ಸ್ ಅಂಡ್ ಅಮೇಜಿಂಗ್ ಪಿಕ್ಚರೈಸೇಷನ್. ತುಡರ್ ಪಂಡ ಫಿಲ್ಮ್ ಒಂಜಿ ಬಾರಿ ಲಾಯ್ಕದ ಸಿನಿಮಾ ಒಂಜಿ ದುಬೈಡ್ ಈತ್ ಬೈದಿನ ತುಳು ಚಿತ್ರಲೇಡು ಒಂದೊಂಜಿ ವಿಭಿನ್ನವಾದುಂಡು ಬೇತೆ ಒಂಜಿ ಭಾಷೆದ ಸಿನಿಮಾ ಇರ್ತಲ್ಲ ಎಡ್ಡೆ ಅವೇ ಒಂಜಿ ಮಟ್ಟಗೆ ಬೈದಿನ ಮನೆ ಬಾರಿ ಖುಷಿ ಆವೊಂದುಂಡು ತುಳು ಚಿತ್ರರಂಗಭೂಮಿ ಈತೊಂಜಿ ಎತ್ತರ ಸಾನ ಬುಲೇದನ್ ಪನಿಯರ ನಿಜವಾದ ಖುಷಿ ಆವೊಂದುಂಡು ಈ ಒಂಜಿ ಇಡೀ ತುಡರ್ ಟೀಮ್ಗು ಗುಡ್ ಲಕ್. ಒಂದು ತುಳು ಚಿತ್ರರಂಗಡ್ ಒಂದೊಂಜಿ ತುಡರ್ ಪಂಡದ ಪಿಕ್ಚರ್ ಉಂಡತೆ ನಿಜವಾದ ಒಂಜಿ ತುಡರ್ ಇದ್ನಟ ಪಿಕ್ಚರ್ ಬೈದಿಂಡು ಪಂಡ ಇಂದೆ ತಾತ್ ಕ್ವಾಲಿಟಿ ವರ್ಕ್ ಯಾನ್ ತೂತಿಜಿ ಡೈರೆಕ್ಷನ್ ಅವಡ್ ಆರ್ಟ್ ಕಾಸ್ಟ್ ಮಂತಿನ ರೀತಿ ಪೂರ ಫ್ಯಾಂಟಾಸ್ಟಿಕ್ ಆಗ್ತದೆ. ಭಾರಿ ಸಮಯದ ಬೊಕ್ಕ ತುಳು ಮೂವಿ ಎಂಚ ತೂಯಿನಿ ತಾಪಣ ಎಂಕುಲು ಪೂರ ತುಳು ಮೂವಿ ತೂಪಿನ ಬಂದ್ ಮಂದ ಅಣ್ಣ ಒಂದು ಭಾರಿ ಶೋಕದ ಪೂರ ಆಕ್ಟಿಂಗ್ ಪತಿನ ಪ್ರತಿ ಒಂಜಿಲ ಭಾರಿ ಶೋಕ ಆತಂದು ಸೂಪರ್ ಸಮಥಿಂಗ್ ಡಿಫ್ರೆಂಟ್. ನಾನು ಆಲ್ರೆಡಿ ಪಂಡ್ಯಾನ ಒಂದು ಮೂವಿ ಒಂಚೂರು ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ದಿನ ಮಸ್ತ್ ಚೇಂಜಸ್ ಉಂಟು. ಇವನ್ ಕ್ಲೈಮ್ಯಾಕ್ಸ್ ಮಾತ್ರ ಸೂಪರ್ ಬಾರಿ ಡೇಟ್ ಉಂಟು. ಇವನ್ ಸ್ಟೋರಿ ವೈಸ್ ಅವಾರ್ಡ್ ಐದು ಬೋಕ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಅಕ್ಲ ಲೈಫ್ ಕೊಡ್ತೇವೆ ಅಕ್ಲ ಕ್ಯಾರೆಕ್ಟರ್ ಲೈಫ್ ಕೊಡ್ತೇವೆ ಅಂಡ್ ಸಾಂಗ್ ಸೂಪರ್. ಲೊಕೇಶನ್ ಅಂತ ಏನಕ್ಲ ಪಂಡ್ಯಾನ ಇಟ್ ಸಾಂಗ್ ಮಲ್ತಿನ ಲೊಕೇಶನ್ ಸೂಪರ್ ಇತ್ತಂದ್ರೆ ಅಂಡ್ ಸಪೋರ್ಟಿಂಗ್ ಆಕ್ಟರ್ಸ್ ಏರ್ ಬರೋಲ್ಲರು ಅಕ್ಲ ಪೂರ ಲೈಫ್ ಕೊಡ್ತೇವೆ ಅಂಡ್ ಎಕ್ಸಲೆಂಟ್ ಮೂವಿ. ಇವನ್ ಆಕ್ಟಿಂಗ್ ಫೋಟೋಗ್ರಾಫಿ ಪನ್ನಿರದ ಸಾಧನೆ ಒಂಜಿ ಮಾತು ಹಳ್ಳಿ ಕೊಡ್ತು ಪಟ್ಟಣದ ಪತ್ತದ ಹಳ್ಳಿನ ಇಂಚ ಮರಪರ ಬಲ್ಲಿ ಪಂಡು ಜೀವನದ ಒಂದು ಮೆಸೇಜ್ ಉಂಟು. ಕೇರಳದ ಹಳ್ಳಿನ ಒಂದು ಮರಪೊಚ್ಚಿ ನಮ್ಮ ದುಮ್ಮದ ಜೀವನ ಏಪಲ ಮರಪರ ಬಲ್ಲಿ ಒಂದು ಮೆಸೇಜ್ ತುಡಾಡು ಶೋಕ್ ಕಟ್ಟು ಕೊಡ್ತಾರೆ. The movie, it's much more than what we expected. Must expectation deed by that, and it was really very good. Unexpected. Actually, ಈತಡೆ ಬರ್ಕೊಂಡು ನಮ್ಮ ಒಂಜಿ ತುಳು ಒಂಜಿ ಸಿನಿಮಾ ಉಂಡತೆ. We are no less than any Bollywood movies or Kannada movies or Tamil or Telugu. Bye Kushan. Bye. What a movie. Thudar. Fire begins from fire. It's a good movie. ಏರಂಡಲ್ಲ ಒಂದು UAE ಮೂವಿ ಕನಪನ ಇಂಚಿನ ಮೂವಿ ಕನ್ನಲೆ ಅಂಡ್ ಎಂಕುಲು ಏರ್ ಬತ್ತನಲ್ಲ ತುಳು ನೋಡೋದಕ್ಕೂ ತುಳು ಮೂವಿಗೆ ಸಪೋರ್ಟ್ ಕೊರ್ಪ ಮೊಲ್ತ ಆಡಿಯನ್ಸ್ ಮಾತಾಡ್ಲೆ ಕೊರ್ಪಾರೆ ಎಂಕುಲ್ಲ ಹೆಚ್ಚಿನ ಮೂವಿ ಮೂವಿ ಬತ್ತನಲ್ಲ ಪೋಪ ಇಟ್ ಇಸ್ ವೆರಿ ಸಪೋರ್ಟ್
ಓಕೆ ಐದು ಬೊಕ್ಕ ಮೂವಿ ತುದು ಪಿದೆ ಬನ್ನಾಗ ಸಾಧಾರಣ ಒಂದು ಫೀಲ್ ಅಪ್ಪನ್ ಬಟ್ ಒಂದು ಫೀಲಿಂಗ್ಲ ಪಾಸಿಟಿವ್ ಫೀಲ್ ಎಡ್ಡೆ ಆತನೆ ಕಾನ್ಸೆಪ್ಟ್ ಸ್ಟೋರಿ ಸೌಂಡ್ ಎಫೆಕ್ಟ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟಲ್ಲ ಒಂಜಿ ಆಡಿಯನ್ಸ್ಗೆ ನೆಕ್ಸ್ಟ್ ದಾದ ಅಪ್ಪನ್ ಪನ್ಪನ ಆಲೋಚನೆ ಪ್ಲಸ್ ನಮಕೊಂಜಿ ಊರುಡು ದುಂಬು ದಾದ ಆವೊಂದಿತ್ತಂಡೆ ಅವೇ ನಂಗೆ ದೈವ ದೇವನ ಬಗ್ಗೆ ಪ್ರೀತಿ ಆವಡೆ ಆತ ನಂಬಿಕೆ ಆವಡೆ ಅವು ಇತ್ತೆಲ್ಲ ನಮ್ಮೊಂದು ಬರೋದಿಲ್ಲ ನಮ್ಮ ಮಾತೆಲ್ಲ ಸೆಕೆಂಡ್ ಹಾಫ್ ಸೂಪರ್ ವರ್ಷೋಕ್ ಅದು ಮೂವಿ ತೂಲೆ ಎಂಜಾಯ್ ಮಾಡ್ಬೋದು ತುಡರ್ ಪಂಡ ದೇವ ದೀಪ ತುಡರ್ ಪಂಡ ಎಂಚ ದೀಪಗ್ ಏತ ಎಣ್ಣೆ ಪಾರ್ದು ಅತ್ತನ ನೆಯ್ ಪಾರ್ದು ಪೊತ್ತವಣ ಅವೇ ರೀತಿ ತುಡರ್ ಇನ್ನು ಅರ್ಲದಂತ ಪಂಡ ಮೋಹನ್ ರಾಜ್ ಯಾರು ಒಂಜಿ ಲೆಕ್ಚರರ್ ಆದ್ ಇನಿಕ್ ಈತು ಪರ್ಲದ ಒಂಜಿ ಕತೆ ಚಿತ್ರಕಥೆ ಒಂಜಿ ಸಂಭಾಷಣೆ ಬರೆದು ಅವೇ ಹೊಸ ಹುಡುಗಿ ಆರ್ನ ಪಪ್ಪಮ್ಮನ ಇಂಟರ್ವ್ಯೂಗೆ ತೊಂದರೆ ಯಾಕೆ ಏನೊಂದಿತ್ತೆ ಮಸ್ತ್ ಪೆರ್ಮೆ ಆಪಂತ ಯಾಪಂಡ ಹೈಯರ್ ಸ್ಟಡಿ ಮಲ್ತು ಕೆನಡ ರೂಪದ ಕಲ್ತದು ಊರು ಬತ್ತು ನಮ್ಮ ತುಳುತ್ತೊಂಜಿ ಮೋಕೆದ ಅಭಿಮಾನಡ ಪೊರ್ಲ ಗಂಟದ ನಾಯಕ ನಟ ಅದು ಆ್ಯಕ್ಟ್ ಮಲ್ದಿ ಅಂಚಿನ ನೈಟ್ ಹೀರೋಯಿನ್ಲ ವಿಶೇಷವಾದ ಆಯ್ತು ಮಸ್ತ್ ಮಾತಿರ್ಲ ತೂವಡು ಈ ಪಿಕ್ಚರ್ದ ಬಗ್ಗೆ ದಾಲ ಪಂಡ್ರೆ ಎಡ್ಡೆ ಮೆಸೇಜ್ ಎಡ್ಡೆ ಸ್ಟೋರಿ ರಿಯಲಿ ಮಸ್ತ್ ಇಷ್ಟ ಪಂಡಿಕ್ಲಿಗೆ ಮಾತ್ರ ಸಪೋರ್ಟ್ ಮಲ್ಪಡು. In the movie, the movie was like never seen before in Tulu movies. There were many Tulu good movies, but this was, you can say, the next level what you can take for the Tulu movies. That's how it was. Acting was amazing. Storyline is next level. I think this would be a movie which can go close, I can say, to Kantara if I'm not wrong. That's what I can tell. I'm very happy to see a good Tulu movie coming from our Tulu Nadu, and it is doing so well. Really enjoyed Siddharth, Diksha, Aravind sir and our own Mohan sir. Really good job. We enjoyed the movie and we wish you all the very best for the sequel as well. It's a movie, comedy, fun, family movie, suspense thriller. Mate regla watch monthly. ಮೂವಿ ಭಾರಿ ಇಟ್ಟು ಶೋಕ್ ಇತ್ತನ್ ಭಾರಿ ಇಟ್ಟೈತನ್ ಪೂರ ಫ್ಯಾಮಿಲಿ ಬತ್ತದು ತೋಡ್ ಆಕ್ಚುಲಿ ಪೂರ ದೈವ ದೇವೇದ್ನ ಇತ್ತನ ಎಂಚ ನಮ್ಮ ತಪ್ಪು ಮನ್ಪರ ಒಬ್ಬಕ ಎಂಚ ನಮ್ಮ ಐಕ್ ಸಾಲ್ವ್ ಮನ್ಕೋಲಿ ಮತ್ತೆ ಊರು ಪೋದು ನಮಗ ಮತ್ತೆ ಗೊತ್ತು ಪೂಜಿತ್ತು ಜೋಕ್ಲಿ ಆಯ್ತು ಇಂಪಾರ್ಟೆನ್ಸ್ ಸೂಪರ್ ದೈವ ದೇವೇರ್ ಎಂಚ ನಮ್ಮ ಆರಾಧನೆ ಮನ್ಕೋಡು ಅನ್ಬಕ ಕಾಮಿಡಿ ಅವು ಬೆಸ್ಟ್ ಇತ್ತು ಮೋಹನ್ ಸರ್ಲ ಬೋಲಾರ್ ಸರ್ ಮತ್ತೆ ಹೀರೋಯಿನ್ ಅಷ್ಟು ಭಾರಿ ಬೆಸ್ಟ್ ಹೀರೋನ ಪರ್ಸನಾಲಿಟಿ ಹೀರೋಯಿನ್ ಮತ್ತೆ ಇಟ್ಟಿರ್ತೇನೆ ತುಳುಟ್ ಅಭಿಮಾನದ ಇದು ಬರ್ಪುನೆ ತುಳು ಫಿಲ್ಮ್ಗೆ ಅಂಡ್ ಎಡ್ಡೆ ಫಿಲ್ಮ್ ಎರಡು ಮೂಜಿ ಫಿಲ್ಮ್ ತೀಯ ತುಂಬದ ಓಲಾತ ಎಡ್ಡೆ ಜನ ಒಂದು ಎಡ್ಡೆ ಮೆಸೇಜ್ ಫಿಲ್ಮ್ ಬೊಕ್ಕ ಕುಟುಂಬದಕ್ಕಲು ಪೂರ ಫ್ಯಾಮಿಲಿ ಬತ್ತು ತೂಪುನಂಚಿನ ಫಿಲ್ಮ್ ಸೂಪರ್ ಫಿಲ್ಮ್ ಸೂಪರ್. ಥ್ಯಾಂಕ್ ಯು. ಆಕ್ಟಿಂಗ್ ಎಡ್ಡೆ ಹೀರೋನದ ಓಕೆ ಬೊಕ್ಕ ಕಾಮಿಡಿ ಪೂರ ನನ್ನ ಫ್ರೆಂಡ್ ನ ಕಾಮಿಡಿ ಎಡ್ಡೆ ಓಕೆ ಥ್ಯಾಂಕ್ ಯು. First time I see this Tulu movie. Quality is very good. Okay, very nice movie. Everything very nice. No, nothing good. Okay. Thank you. ಮಸ್ತ್ ಟೈಮ್ ಬಿಡ್ಬೇಕು ಒಂದು ಎಡ್ಡೆ ಪಿಕ್ಚರ್ ಕೊರಿಯರ್ ಮಗಲು ಐಟ್ ಎಡ್ಡೆ ಮಲ್ಪನ ಕ್ಯಾಮರಾ ಸೂಪರ್ ಕ್ಯಾಮರಾ ಕ್ವಾಲಿಟಿ ಉಂಡು ಐಟ್ ಮೇಕಿಂಗ್ ಮಲ್ದೇರೆ ಐಟ್ ಸ್ಪೆಷಲ್ ಏನ್ ಪನ್ಪಿ ಥ್ಯಾಂಕ್ಸ್ ಬಂದಾಗ ಐಟ್ ಒಂಜಿ ಹರಿ ಪನ್ಪಿನ ಒಂಜಿ ಕ್ಯಾರೆಕ್ಟರ್ ಸೂಪರ್ ಮಲ್ದೇರ್ ಒಂದು ಪಿಕ್ಚರ್ ಎಡ್ಡೆ ಹಿಟ್ ಅನ್ಕೋಕೊಂಡು. Nice. Thudar movie is one of the best movie I have ever seen. Story, entertainment, comic, thriller, suspense, everything all together. And hero selection. This is one of the best hero I have ever seen. Movie ಎಡ್ಡೆ ಇಷ್ಟ ಆಗಿದೆ but acting Mohan Raj ಮಾದಗಲ acting ಭಾರಿ ಎಡ್ಡೆ even songs were also very good. ನನ್ನದು ಒಳ್ಳೆ ಪಿಕ್ಚರ್ ಭಾರಿ ಎಡ್ಡೆ ಮಸ್ತ್ ಸಮಾಡ್ದು ಒಂಜಿ ಪೊರ್ಲುದ ಮೂವಿ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಪ್ರತಿ ಊರಲ್ಲಿ ಬಾರಿ ಪೊರ್ಲು ಮಂತರು ಖಂಡಿತವಾದ ಒಂದು ಊರುಡು ಹಿಟ್ ಆಪಿನ ಮೂವಿ ಪ್ರತಿ ಊರಿಲ ಊರುಡು ಬಲ್ಲೆ ಮೂವಿನ ತೂಲೆ ಬಾರಿ ಪೊರ್ಲು ಇವನ್ ಡೈರೆಕ್ಷನ್ ತೇಜ್ ಅವಡ್ ಎಲ್ಟನ್ ಅವಡ್ ಮತ್ತೆ ಹೀರೋಯಿನ್ ಹಾಕಲು ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಇಲ್ಲ ಅಮೇಸಿಂಗ್ ಸೂಪರ್ ಮೂವಿ. Very nice movie. Enjoyed it. It was a nice music, camera. It was still now what we saw in Tulu movie. The best I can say. ಸೂಪರ್ ಆದ್ರು ಟೋಟಲಿ ಡಿಫರೆಂಟ್ ಈತ ಪಿಕ್ಚರ್ ಎಲ್ಲ ಮಸ್ತ್ ಬ್ರೋ ಸಾಂಗ್ಸ್ ಸೂಪರ್ ಹೋಯ್ತು ಆಕ್ಟಿಂಗ್ ಪೂರ ಆಕ್ಟಿಂಗ್ ಪಾತ್ರ ಸೂಪರ್ ಡೈರೆಕ್ಷನ್ ಯಾ ಪನ್ಪಂಡ ಈ ಮೂವಿ ಉಂಡದೆ ಪೂರ ಇಮೋಷನ್ಸ್ lo ಉಂಡು ಇರೆಗ್ ತೆಲ್ಪರೆ ಮಸ್ತ್ ಕಾಮಿಡಿ lo ಉಂಡು ಪಕ್ಕ ಸಸ್ಪೆನ್ಸ್ ಕತೆ ಸ್ಟೆಪ್ ಇರೆಗ್ ಆಚರಣೆ ಮಾಡ್ತುಂಡು ಉಪ್ಪರ್ ಅದ ಸಸ್ಪೆನ್ಸ್ lo ಉಂಡು ಪಕ್ಕ ಥ್ರಿಲ್ ಉಂಡು and also irekku ante buri parlo undu emotions relations emotions. The movie was thoroughly entertaining. All the best to Thudar crew, to Mohan sir, to Siddharth and everyone. It was thoroughly entertaining. Movie very good movie. It recently by the movie ಒಂದು ಬೆಸ್ಟ್ ಮೂವಿ ಅಂತ ಪನೋಲಿ ಮಾತಾ ಇಟ್
ಸ್ಟಂಟ್ ಆವಡ್ ಲವ್ ಆವಡ್ ಕಾಮಿಡಿ ಆವಡ್ ಮಾತ ಎಡ್ಡೆತ್ತಂದು ಮ್ಯೂಸಿಕ್ ಎಡ್ಡೆತ್ತಂದು ಕೆಮರಾ ಬಾರಿ ಎಡ್ಡೆತ್ತಂದು ಬಾರಿ ಶೋಕದ ಪಿಕ್ಚರ್ ಮಾತ ಎಲ್ಲ ತೋಡು ತುಡಾರ್ಗ್ ಎಣ್ಣೆ ಪಾಡ್ದವೇನು ಎಡ್ಡೆಡ್ ಅರ್ಲ ಅವಡು ಓಕೆ ಊರ್ದಾಗ ಸೂಪರ್ ತುಡರ್ ಸೂಪರ್ ಆತನ ದುಬೈದಾಗ್ಲಿ ಮಾತೈತನಕ್ಲಿ ಬತ್ತೂಲೆ ವರ ಶೋ ಸೂಪರ್ ಉಂಟು ಡಿಫ್ರೆಂಟ್ ಅದು ನಮ್ಮ ಇತ್ನಡ್ದು ಮೂವಿ ಇಡ್ಲ ಪಿಕ್ಚರ್ ಇನ್ನೊಂದು ಡಿಫ್ರೆಂಟ್ ಬಂಡ ಪ್ರತಿ ನೆಟ್ಲ ಸೀರೆಡ್ಲ ನಾವು ಒಂಜಿ ನಮ್ಮನ್ನು ಡೈವರ್ಟ್ ಮಾಡ್ಕೊಂಡು ಸೊ ಇಟ್ ವಾಸ್ ವೆರಿ ಗುಡ್ ಫ್ಯಾಂಟಾಸ್ಟಿಕ್ ರಾಜ ತೇಜ ಕೊಂಚು ರಾಜ ತೇಜ ಒಕ ಬಾರಿ ಶೋಕ್ ಮಾಡ್ತಾರೆ ಬಾರಿ ಶೋಕ್ ಮಾಡ್ತಾರೆ ಮೂವಿ ಬಾರಿ ಶೋಕ್ ಆಗ್ತದೆ ಡೀಸೆಂಟ್ ಮೂವಿ ಅದು ಇಷ್ಟ ಅಂಡ್ ಸಸ್ಪೆನ್ಸ್ ಸಸ್ಪೆನ್ಸ್ ಲಾಸ್ಟ್ ಮುಟ್ಟ ಅದು ಇಷ್ಟ ಅಂಡ್ ಶೋಕ್ ಇತ್ತು ಸಸ್ಪೆನ್ಸ್ ಆಕ್ಟಿಂಗ್ ಏರ್ನಂಡೆ ಆಕ್ಟಿಂಗ್ ಮಾತ್ರ ನಾನು ಶೋಕ್ ಮಾಡ್ತೇನೆ ನಮಗೆ ಎಡ್ಡೆತ್ತನ್ ಮೂವಿ ಆಕ್ಟಿಂಗ್ ವೈಸ್ ಎವ್ರಿಥಿಂಗ್ ವಾಸ್ ವೆರಿ ನೈಸ್ ಬಾರಿ ಎಡ್ಡೆ ಮಲ್ದೆ ಪಂಡ ಎಕ್ಸ್ಪೆಕ್ಟ್ ಮಲ್ದೆ ಜಾಯಿದೆ ಎಡ್ಡೆ ಹಾಪಂಡೆ ಬಾರಿ ಶೋಕ್ ಮಲ್ದೆ ಅಂಡ್ ವಿಲನ್ ಎಲ್ಲ ಬಾರಿ ಶೋಕ್ ವಿಲನ್ ಹೀರೋ ಲಕ್ಕನೆ ತೋಜಿದ್ದು ಬಾರಿ ಎಡ್ಡೆ ಮಲ್ದೆ ಇದು ಸಮಯದ ಬಕ್ಕ ಒಂದು ಎಡ್ಡೆ ಮೂವಿ ಕೊಡ್ತೇವೆ ತೊಂದರೆ ಪೂರ ಸ್ಟೋರಿ ಬಾರಿ ಖುಷಿ ಉಂಟು ಹೆಚ್ಚಿನ ತುಳು ಪಿಕ್ಚರ್ ನಮ್ಮ ಜಾಸ್ತಿ ಒಂಜಿ ಸ್ಟೋರಿ ಬಂದು ಉಪ್ಪುಜಿ ಜನಕ್ಕೆ ಬೋರ್ ಆಪುಂಡು ಅಂಚೆ ಕಾಮಿಡಿ ಎಂದು ಉಪ್ಪುಂಡು ಈ ಸರಿ ಪೂರ ಒಂಜಿ ಇನ್ಕ್ಲೂಡ್ ಆದ್ ಮಂದೇರಿ ಬಾರಿ ಶೋಕ್ ಆತನು ಬಾರಿ ಖುಷಿ ಆತ ಇದೊಂದು ಡಿಫ್ರೆಂಟ್ ಸ್ಟೋರಿ ಸಸ್ಪೆನ್ಸ್ ಸೆಕೆಂಡ್ ಹಾಫ್ ಎಡ್ಡೆತ್ತು ಮಸ್ತ್ ಚೋಕ್ ಇತ್ತು ಕಾರಣ ಹರಿವನ್ ಮಂತಿನ ಆಕ್ಟಿಂಗ್ ಎಡ್ಡೆ ಆತನು ಹರಿ ಪಾರ್ಟ್ ಸೆಕೆಂಡ್ ಸೂಪರ್ ಆತನು ಶೋಕ್ ಆತನ ಮೂವಿ ಶೋಕ್ ಆತನ ಒಂದು ಸಮಥಿಂಗ್ ಡಿಫ್ರೆಂಟ್ ಮಲ್ದೇರ್ ಮಾತ್ರ ಎಡ್ಡೆ ಆತನ ಜಾಸ್ತಿ ಕಾಮಿಡಿ ಜೇತ್ ಬೋಡ ಆತೆ ಕಾಮಿಡಿ ಆಕ್ಷನ್ ಅವನು ಪೂರ ಎಡ್ಡೆ ಮಲ್ದೇರ್ ಲೈಕ್ ಸ್ಟೋರಿ ಎಲ್ಲ ಎಡ್ಡೆ ಆತನ ಸೆಕೆಂಡ್ ಹಾಫ್ ಬಾರಿ ಶೋಕ್ ಹೋಗ್ತದೆ ಮೂವಿ ಹಿಡಿದಿಲ್ಲ ಡಿಫ್ರೆಂಟ್ ಮಲ್ದೇರು ಆಕ್ಚುಲಿ ಸ್ಟೋರೀಸ್ ಲೆಡ್ ಇತ್ತಂಡು ನಮ್ಮೆಲ್ಲ ಕಡೆ ಹಿಟ್ ಆಪುಂಡು ಮಸ್ತ್ ಮೂವಿ ಎಡ್ಡೆ ಮಲ್ತೇರು ಒಂಜಿ ಮಲ್ತಿನ ಸ್ಟೈಲ್ ಮಸ್ತ್ ಇಷ್ಟ ಅಂಡ್ ಹೀರೋ ಸ್ಪೆಷಲಿ ಎಡ್ಡೆ ಮಲ್ತೇರೆ ಬಹಳ ಚೆನ್ನಾಗಿತ್ತು ಮೂವಿಯಲ್ಲಿ ಸಾಂಗ್ಸ್ ಚೆನ್ನಾಗಿತ್ತು ದಟ್ಸ್ ವಾಟ್ ಐ ಲೈಕ್ ದ ಮೋಸ್ಟ್ ಮತ್ತೆ ಕ್ಯಾರೆಕ್ಟರ್ಸ್ ಎಲ್ಲ ಹೊಸೊಬ್ರು ಬಹಳ ಟ್ಯಾಲೆಂಟ್ ಇದೆ ಆಕ್ಟಿಂಗ್ ತುಂಬಾ ಚೆನ್ನಾಗಿತ್ತು ಸ್ಟೋರಿ ಲೈನ್ ನಮ್ಮ ಮಂಗಳೂರು ಸುತ್ತಮುತ್ತ ವಿಷಯ ಎಲ್ಲ ಅದು ಬಾರಿ ಚೆನ್ನಾಗಿತ್ತು ಇಟ್ ಈಸ್ ವೆರಿ ಗುಡ್ ಮೂವಿ clean Tulu movie. Like they didn't use foul language or anything. So we also very nice. That was the best thing to watch. And the cast and crew was fantastic. Hi everyone, Mandirla Thudar movie Tule. All the best Thudar. Comedy, romance. It was really nice to see this movie, man. And movie was good. Picturization, all the songs, the music, the acting, the expectations what I had come with, it was more than what I've done. ಎಡ್ಡೆ ಪಿಕ್ಚರ್ ಒಂದು ಸಿಂಪಲ್ ಸ್ಟೋರಿನ ಒಂಜಿ ಜಾಸ್ತಿ ವೈತಲಿಜರಿ ಎಡ್ಡೆ ಮಂಚರಿ ಮ್ಯೂಸಿಕ್ ವಾಸ್ ಎಕ್ಸಲೆಂಟ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಪೂರ ಎಡ್ಡೆ ಆಯ್ತು ಹೊಸ ಜೋಕುಲು ಆಲ್ ದ ಬೆಸ್ಟ್ ಮಾತಾಡಿಲ್ಲ Lost all the expectations and if you tell direction and background score, the songs, everything was fantastic. ಶೋಕದ ಪಿಕ್ಚರ್ ತುಳುನಾಡದ ಭಾಷೆ ತುಳು ಭಾಷೆ ತುಳುನಾಡದ ದೈವದ ಕಾರಣಕ್ಕೆ ಒಂದು ಇರ್ತದ ಮಾತರಿಲ್ಲ ಖುಷಿ ಆಗ್ತದೆ ಹೀರೋ ಆಡ್ ಹೀರೋಯಿನ್ ಅವಳು ತುಳಿತ ಭಾಷೆನು ಕ್ಲೀನ್ ಆದ ಮಾತಾಡ್ತಾರೆ ಬಾರಿ ಎಂಟರ್ಟೈನ್ಮೆಂಟ್ ಬಾರಿ ಶೋಕ ಫಸ್ಟ್ ಹಾಫ್ ಹಿಡ್ದು ಲಾಸ್ಟ್ ಮುಟ್ಟೆಲ್ಲ ಇಂಟರ್ಲೋಡ್ ಹೋಗ್ತೆಲ್ಲ ಐಟಮ್ ಐತೆ ಅಂಚೆ ಫುಲ್ ತಗೋಡು ಮಾತೆಲ್ಲ ತುಳುನಾಡದ ಮಾತೆಲ್ಲ ತಗೋಡು ಬಾರಿ ಶೋಕ ವಿಡಿಯೋಗ್ರಫಿ ಬಾರಿ ಶೋಕ ವಿಡಿಯೋಗ್ರಫಿ ಗುಂಡೈತೆ ವಿಡಿಯೋಗ್ರಫಿ ಬಾರಿ ಶೋಕ ಪಿಕ್ಚರ್ ಬಾರಿ ಟಾಪ್ ಇತ್ತು ರಿಯಲಿ ಎಡಿಟಿಂಗ್ ಮ್ಯೂಸಿಕ್ ಅವರ್ಡ್ ಪಕ್ಕ ಕ್ಯಾರೆಕ್ಟರ್ ರೂಲ್ಸ್ ಎವ್ರಿಥಿಂಗ್ ಇಸ್ ಪರ್ಫೆಕ್ಟ್ ದಾಲ ಪಂಡ್ರಿಜಿ ಪರ್ಫೆಕ್ಟ್ ಒಂದು ಪಿಕ್ಚರ್ ನಡಪುಂಡು ಸೂಪರ್ ಹಿಟ್ ಆಪುಂಡು ಮಾತೆರೆಲ್ಲ ಖುಷಿ ಆಂಡು ಪಿಕ್ಚರ್ ಸೂಪ್ ನಂಜಿನ ಮೂವಿ ಒಂಥ ಡಿಫ್ರೆಂಟ್ ಉಂಟು ಲೈಕ್ ಅಣ್ಣ ಮಸ್ತ್ ಲೈಕ್ ಕಾಮಿಡಿ ಫೈಟಿಂಗ್ ಒಂಜಿ ಇಲ್ಲದ ಸ್ಟೋರಿ ಪೂರ ಶೋಕ್ ಆಗ್ತದೆ ಇಂಚಿನ ತುಳು ಪಿಕ್ಚರ್ ಇಂಚಿನ ತುಳು ಪಿಕ್ಚರ್ ಬರ್ತದೆ ಒಂಜಿ ತುಳು ಇಂಡಸ್ಟ್ರಿ ಅಟ್ಟೆ ನಿಂತು ಬರ್ತದೆ ಬೆಸ್ಟ್ ಥ್ರಿಲ್ಲರ್ ಬೆಸ್ಟ್ ಆಕ್ಟಿಂಗ್ ಪೂರ ಸಿದ್ಧಾರ್ಥನ ಪ್ರಜ್ವಲ್ ನಲ್ಲಿ ಎಡ್ಡೆತ್ತೇನೆ ಇಷ್ಟ ಅಲ್ಲ ಕಾಮಿಡಿ ಆಕ್ಚುಲಿ ಏನ ಕ್ಲಾಸ್ಮೇಟ್ ಅವ ಸೊ ಅಕಸ್ಮಾತ್ ಅದ ಅಂಕಲ್ ಮೀಟ್ ಆಯ್ನಿ ಕೋಇನ್ಸಿಡೆನ್ಸ್ ಸೊ ಒಂಜಿ ಈ ಮೂವಿ ಓಲ್ಡ್ ರೀಯೂನಿಯನ್ ಸೂಪರ್ ಉಂಟು ಮಾತೆರ್ಲ ಬಲೆ ತುಳುತ್ತ ಫಿಲ್ಮ್ ಸಪೋರ್ಟ್ ಮಂಪ್ಲೆ ಆಕ್ಟಿಂಗ್ ಪ್ರತಿಯೊಂದನೇ ಬಾರಿ ಶೋಕ ಆಗ್ತದೆ ತುಳುನಾಡದ ಸಂಸ್ಕೃತಿ ಬಿಂಬಿಸುವ ಪಿಕ್ಚರ್ ಬಾರಿ ಶೋಕ ಆಕ್ಟಿಂಗ್ ಸ್ಟೋರಿ ಲೈಕ್ ಇಟ್ ಮಾತರ್ನಲ್ ಆಕ್ಟಿಂಗ್ I don't watch Tulu movies and I don't understand the language, but I read the subtitles and it was really amazing. All the best to the team. Yeah, same here. It was really nice. All the best. ಬಾರಿ ಒಂಜಿ ಶೋಕದ ಫಿಲ್ಮ್ ಮಸ್ತ್ ದಿನದ ಬಕ್ಕ ಒಂಜಿ ಈತೆಡ್ಡೆ ಫಿಲ್ಮ್ ಇಂಕ್ಲೆಗ್ ದುಬೈಡ್ ಊರುಡು ತೂವರ ತಿಕ್ಕಿನಿ ಆಕ್ಟಿಂಗ್ ಅವಾರ್ಡ್ ಸಾಂಗ್ಸ್ ಅವಾರ್ಡ್ ಈವನ್ ಕತೆ ಚಿತ್ರಕಥೆ ನಿರ್ದೇಶನ ಮತ್ತು ಬಾರಿ ಲಾಯ್ಕ್ ಆತಂಡೆ
ಮಲ್ಲಿನ ಸಾಂಗ್ ಭಾರಿ ಇಷ್ಟ ಅಂಡ್ ಎಂಕ್ಲೆ ಹೀರೋ ಫಸ್ಟ್ ಟೈಮ್ ಹೀರೋಯಿನ್ ಭಾರಿ ಶೋಕದ ಆಕ್ಟಿಂಗ್ ಮಾಡ್ತಾರೆ ಎಂಕ್ಲೆ ಮಸ್ತ್ ಎಂಜಾಯ್ ಮಾಡ್ತಾ ಭಾರಿ ಶೋಕದ ಆಕ್ಟಿಂಗ್ ಫೈಟಿಂಗ್ ಅವಡ್ ನನ್ನ ರೋಲ್ ಭಾರಿ ಶೋಕ ಇವನ್ ಹೀರೋಯಿನ್ ಅಣ್ಣ ಪಕ್ಕ ನಮ್ಮ ಗುಡ್ಲದ ಮಾತು ಮಸ್ತ್ ಸೀನ್ ಮಾತು ತೋಚ್ಬಾರ್ದು ಭಾರಿ ಸಂತೋಷ ಆಯ್ತು ಗ್ರೀನರೀಸ್ ಎಂಗ್ಲೆ ಗೊತ್ತಾಯ್ತು ಜಂಗುಲ್ ದುಬೈಡ್ ಉಲ್ಲ ಪಡೆದು ಮೂವಿ ತೋದು ಫೀಲ್ ಆಡ ಎಕ್ಕುಲ್ ಊರುಡೆ ಉಲ್ಲ ಪಡ್ಡದು ಸೊ ಈವನ್ ಆಲ್ ಆಕ್ಟರ್ಸ್ ಆರ್ ವೆರಿ ಗುಡ್ ಭಾರಿ ಎಡ್ ಆಯ್ತು ಮೂವಿ ಸೆಕೆಂಡ್ ಪಾರ್ಟ್ ಭಾರಿ ಇಮೋಷನ್ ಆದಿತ್ತು ಅಡ ಎಡ್ ಆಯ್ತು ಮೂವಿ ಕಾನ್ಸೆಪ್ಟ್ ಎಡ್ ಐತಂಡೆ ఒక ಸ್ಟೋರಿ ಐತೆ ಡೈರೆಕ್ಷನ್ ಎವ್ರಿಥಿಂಗ್ ಆಕ್ಟಿಂಗ್ ಫಸ್ಟ್ ಕ್ಲಾಸ್ ಮಾತೆಲ್ಲದು ಓಲಿ It's really difficult to expect anything good, but this was really above the expectation for me, to be honest. The songs are really good. That song premayana, I believe it's of the Bollywood quality. It has a very peppy tune, nice tune. You can keep hearing that again and again. Yes. Overall, I liked really well. Total package panoli. Action, comedy, drama, mata vishayagala. Lots of hard work, lots of sweat, blood, everything is there, and it is shown on the screen. The actors are amazing. The comedy timings, actions, emotions, everything was just perfect. I mean, I really liked the movie. It was too good, and then I could enjoy. It was like covered with all emotions, comedies, fights, and it was too good. I mean, I suggest everyone to watch it. Thank you so much. Superb. To be compared to the other Tulu movies, I like this is the one I really like the most. Panda comedy, action, fighting scenes ಹೆಚ್ಚಾದ ಬೋರ್ ಅದು ನಾನು ಇನ್ನೂ ಮಾತ್ರ ಸೂಪರ್ ಇಡೀ ತುಡಾರ್ ತಂಡಕ್ಕೂ ಕಂಗ್ರ್ಯಾಚುಲೇಷನ್ಸ್. ಈ ಮೂವಿ ಮಸ್ತ್ ಎಡ್ಡೆ ಕೊರಿಯೋಗ್ರಫಿ, ಸಿನಿಮಾಟೋಗ್ರಫಿ, ಡಯಲಾಗ್ ಡೆಲಿವರಿ, ಎವ್ರಿಥಿಂಗ್ ವಾಸ್ ವೆರಿ ಆಸಮ್. ಐ ರೆಕಮೆಂಡ್ ಎವ್ರಿವನ್ ಟು ವಾಚ್ ದಿಸ್. ಎಡ್ಡೆ ಸ್ಟೋರಿ ಕಾಮಿಡಿ ಪೂರ ಮಿಕ್ಸ್ ಉಂಟು, ಪೂರ ಫ್ಯಾಮಿಲಿ ತೂದು ಒಟ್ಟು ಕುಲ್ಲಕ ಫ್ಯಾಂಟಾಸ್ಟಿಕ್ ಮೂವಿ. ಲೈಕ್ ಆಯ್ತು ಪಿಕ್ಚರ್ ಮಸ್ತ್ ಖುಷಿ ಅಂಡ್ ತುವಾರ ಇಂಕ್ ಅರವಿಂದ್ ಬೋಲರ್ ಬಾರಿ ಲೈಕ್ ಆಯ್ತು ಬಾರಿ ಶೋಕ ಆತಲ್ಲಿ ದಾಲ ಬೋರ್ ಆಗ್ತಿದೆ ದಾಲ ಸ್ಟೋರಿ ಎಲ್ಲ ಎಡ್ಡೆ ಉಂಟು. All the best to your team. THUDAR team. Yeah, it's nice, quite refreshing. It reminded me of Mango, so it was a nice film actually. It was an amazing experience. It was a complete package. You have romance, you have suspense, there's action, so it's a must-watch movie. ಭಾರಿ ಖುಷಿ ಅಂಡ್ ಮೂವಿ ಎಸ್ಪೆಷಲಿ ಆ ಸಸ್ಪೆನ್ಸ್ ಮತ್ತೆ ಭಾರಿ ಖುಷಿ ಅಂಡ್ ಟೀಮ್ ಎಲ್ಲ ಭಾರಿ ಶೋ ಕೊಟ್ಟು ಮಲ್ದಿರ್ ಈಚ್ ಅಂಡ್ ಎವ್ರಿ ಮೆಂಬರ್ ಆಫ್ ದ ಟೀಮ್ ಭಾರಿ ಎಡ್ಡೆ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಪಾರ್ಟಿಗೆ ಆಲ್ ದ ಬೆಸ್ಟ್. Thank you. ಫ್ಯಾಮಿಲಿ ಕೂಡ ತೂಕ ಭಾರಿ ಖುಷಿ ಅಂಡ್ ಭಾರಿ ಎಂಜಾಯ್ ಮಾಡ್ತಾರೆ ಜೋಕ್ಲೆಲ್ಲ ಭಾರಿ ಖುಷಿ ಇಷ್ಟ ಜೋಕ್ ಮಾಡ್ತಾರೆ ಆಕ್ಟ್ ಭಾರಿ ಎಡ್ಡೆ. Was after a long time. Super movie, super. And all the best. Complete package Kandita, Bangalore nundate rock up. And Rupaka, you are my favorite man. All time. She's a rock star. Kudlada public dada pan par movie release avundo. Kudlada public panpin dada podu theater picture dole ate. ಶೋಗದನ್ ಬಾರಿ ಖುಷಿ ಅಂಡ್ ಒಂಜಿ ಫುಲ್ ಪ್ಯಾಕೇಜ್ ಮೂವಿ ಪೂರಲ್ ಎತ್ತಂಡ್ ಎಂಟರ್ಟೈನ್ಮೆಂಟ್ ಫೈಟ್ ಅವಡ್ ಅತ್ತಡ ಒಂಜಿ ನಮ್ಮ ಊರ್ದ ತುಳುನಾಡ ಕಲ್ಚರ್ಸ್ ಬೊಕ್ಕ ದೇವರನ ಬಗ್ಗೆ ಎಲ್ಲ ಎಡ್ಡೆಡ್ ತುಷ್ಪದೇರ್ ಬಾರಿ ಎಡ್ಡೆ ಆಯ್ತಂಡ್ ಮಗಲ ಆಯ್ತ ಸೆಕೆಂಡ್ ಪಾರ್ಟ್ ಎಕ್ಸ್ಪೆಕ್ಟ್ ಮಲ್ತೊಂದುಲ್ಲ ಆಯ್ನತ್ ಬೇಗ ಅವಲ ಬರಡ್ ಒಂದು ಗ್ರ್ಯಾಂಡ್ ಸಕ್ಸಸ್ ಔಟ್ ಬಂದು ಆ್ಯಂಡ್ ವಿಶ್ ಮಲ್ತೊಂದುಲ್ಲ ತುಳು ಪಾತೆರ್ನ ಪೂರ ಖುಷಿ ಆಪುಂಡಮ್ಮ ತುಳುತ್ತ ಪಿಕ್ಚರ್ ತುವರಾಗ ಅಂತ ಮಸ್ತ್ ಲೈಕ್ ಆಪುಂಡು ఒక హీరోయిన్ స్క్రీన్ ప్రెజెన్స్ మస్ట్ లైక్ ఉండు సో యా ఇట్ వాస్ రియల్లీ గుడ్ గుల్నాన ఫ్యూచర్ ಅಗಲೆ ಮಸ್ತ್ ಸಕ್ಸಸ್ ತಿಕ್ಕೊಡು ಹೋಪ್ ದಿಸ್ ಮೂವಿ ವಿಲ್ ಬಿ ಅ ರೇಜಿಂಗ್ ಹಿಟ್ ಲೈಕ್ ನಮ್ಮ ಒಂದು ಕಾಂತಾರ. I really enjoyed the movie. It's a complete entertainer and Siddharth has done a great job and we are very confident that the movie will be a super hit. All the best to the team and it's a must watch. Very nice movie. It is worth watching. ಬೈದರಿಗೆ ಸ್ಪೆಷಲಿ ಮೂವಿ ಎಂಚಾಂಡ್ ಬರ್ತದೆ ಖುಷಿ ಅಂಡ್ ಮಾತಾ ವಿಷಯ ಒಂದು ರಿಕ್ಷಾ ಡ್ರೈವರ್ ಆಯ್ರು ಅಂದ್ ఒక ಇನ್ಸ್ಪೆಕ್ಟರ್ ಆಯ್ರು ಒಂದು ಎಡ್ಡಿ ಮೂವಿ ತೂನಿ ಅಮ್ಮನ ఒక ఇంజన్ రివ్యూలో ಮಸ್ತ್ ಕಮ್ಮಿ ಬತ್ತು ಪೂರ ಸೂಪರ್ ಆತ ಆಕ್ಷನ್ ಪೂರ ಸೂಪರ್ ತುಂಬುದು ಲೈಕ್ ಅರ್ಧ ಗಂಟೆ 1 ಗಂಟೆ ಕಾಮಿಡಿ ಅಲ್ಲಿ ಕಟ್ ಮಾಡ್ದೆ ಸೂಪರ್ ಸೂಪರ್ ಅಪೋದರ ಎಡಿತ್ತುಂಡು ಎಡೆ ರಿವ್ಯೂ ಉಂಡು
Okay, main thing is hero acting bar first class. Not like different. This is different. Through me baradundu. And different normal acting or dress bar Thank you. Okay, thank you. Good, you enjoyed? You laughed? High five? You want to dance? You saw dance, so dance? No. ತುಳುನಾಡದ ದೈವದ ಬಗ್ಗೆ ಆಯ್ತು ಒಂದು ಕತೆ ಉಂಡತೆ ಬಾರಿ ಅನ್ನಲಕ್ಕೆ ಸಕ್ಸಸ್ ತಿಕ್ಕಂಡು Story line also interesting. Songs, dialogues, everything. And acting also too good. Hero, heroine, pura side actor, pura. Yeah, we enjoyed. ಸಿದ್ಧಾರ್ಥ್ ಶೆಟ್ಟಿನ ಮಸ್ತ್ ಎಡ್ಡೆ ಆತನ ಮೋಹನ್ ಸರ್ ಇತ್ತೇರು ಆ ರೈಟಿಂಗ್ ಮಲ್ತಿನ ಮಸ್ತ್ ಲೈಕ್ ಸೆಕೆಂಡ್ ಹಾಫ್ ಆಫ್ ದ ಮೂವಿ ವಾಸ್ ವೆರಿ ನೈಸ್ ಸಸ್ಪೆನ್ಸ್ ಪೂರ ಎಡ್ಡೆ ಆತಂಡು ಬೊಕ ಟೋಟಲಿ ಡಿಫ್ರೆಂಟ್ ದ ಸ್ಟೋರಿ ಇಸ್ ಆಲ್ಸೋ ಡಿಫ್ರೆಂಟ್ ಇಂಕ ಲೈಕ್ ಹಾ ಸಸ್ಪೆನ್ಸ್ ಇತ್ತಂಡು ಬೊಕ ಸಾಂಗ್ಸ್ ಮಸ್ತ್ ಎಡ್ಡೆ ಆತಂಡು ವೆರಿ ನೈಸ್ ಮೂವಿ ಪೂರ ಆಲ್ ದಿ ಬೆಸ್ಟ್ ಮತ್ತು ಒಂಜಿ ತೂಡು ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ June 7th, 8th, 9th ಪ್ರೀಮಿಯರ್ ಶೋ ಉಂಡು ಊರುಡು ఒక 14th June 14th ನೆನಪುದಿಲ್ಲ ಈ ಮೂವಿ ಮಲ್ಲ ಮಟ್ಟದ ರಿಲೀಸ್ ಆವೊಂದುಂಡು ದಯಮಂತದ ನಿಕ್ಲು ಮಾತ ಫ್ಯಾಮಿಲಿ ಒಟ್ಟಿಗೆ ಹೋದು ಈ ಮೂವಿನಿಗೆ ಎಂದಾದ ಕೊರಡು ಬಂದ ರಿಕ್ವೆಸ್ಟ್ ಬಂದುಲ್ಲ ಕರಾವಳಿ ಕಸಿನ್ಸ್ ಫ್ರಮ್ ದುಬೈ ರಿಕ್ವೆಸ್ಟ್ ಮಂತೊಂದುಂಡು ಈ ಮೂವಿದ ವ್ಲಾಗ್ ನಮ್ಮ ಮೂಲ ಎಂಡ್ ಮಂತೊಂದುಲ್ಲ ಈ ವ್ಲಾಗ್ ಇಷ್ಟ ಅಂಡ ದಯಮಂತದ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಉಪ್ಪುವರು ಕಮೆಂಟ್ ಮಲ್ಪಲೆ ನೀರಿನ ಒಪಿನಿಯನ್ ಪಡಲೆ ಲೈಕ್ ಮತ್ತೆ ಶೇರ್ ಮಲ್ಪಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್